ಬೇಗ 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 ಇರ್ಲಲ್ಲರ ಗಂಟಿತ್ತು ಮಧ್ಯಾಹ್ನದ ರಡ್ಡರದ ಪುರ್ತು ಮರ ಜೈತಾನೆ. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ಮೈ ಲೈವ್. ವಾಯ್ಸ್ಗೆ ಏನು ಇಲ್ಲ. Am I audible? ಲೆಕ್ಚರ ದಿವ್ಯಾ ಎಸ್ ಹಾಯ್ ಹಲೋ ಆಂಡ ವನಸ್ ಮಾತೇರ್ನಲ್ಲ ದೈತ ಸ್ಪೆಷಲ್ ಮೀನಾ ಹಾಯ್ ಡಿಯೇ ವನಸಂಡೆ ಎನ್ನಾಂಡಿ ಇರ್ನಾಂಡೆ ಚಂದ್ರಹಾಸ್ಕಿ ಹಾಯ್ ಹಲೋ ಸಿಂಚನ ನಿಹಾನ್ ಹಾಯ್ ಕಿಶನ್ ಪೊಡಲಿ ದಾನೆ ಪುಷ್ಪಕ್ಕ ಓ ಬರಡು ಮಲ್ಲಕಿಲಿ ಮಿಸ್ ಶ್ರೀ ಹಾಯ್ ಅಕ್ಕ ಏನು ಚೊಲ್ಲರು ಹುಷಾರಿಲ್ಲ ಏನು ಚೊಲ್ಲರು ಹರ್ಷ ಬಿ ಪೂಜಾರಿ ಹಾಯ್ ಹಲೋ ಚಂದ್ರಾಸು ವನಸಾಂಡ ಎಸ್ ನನಸಾಂಡು ಎನ್ನ ವನಸಿತ್ತ ತಾಯನತ್ರ ಲೇಟ್ ಈಗಲ್ಲ ಮಾತು ವನಸಾಂಡ ದೈತ ಸ್ಪೆಷಲಿನಿ ಗುರುವಾರ ಒಳ್ಳೆ ದಾನೆ ಲೈವ್ ಬತ್ತಿನ ಬೋರ್ ಹಾಪುಂಡು ಮಸ್ತ್ ಟೈಮ್ ಅಂಡ್ ಲೈವ್ ಬರಂದೆ ಅಂಚ ಲೈವ್ ಬತ್ತೀನಿ ವರ್ಕ್ ಅಂದ ನೀನು ವ್ಲಾಗ್ ಬುಕ್ಕ ಕಾಣನೆ ಪಾಡ್ದ ನೀನು ಬಯ್ಯ ವ್ಲಾಗ್ ಇಚ್ಚಿ ಅಂಚ ಅದು ಲೈವ್ ಬತ್ತನ ಕುಲಾಲಪ್ಪು ಹಾಯ್ ಹಲೋ ಹರ್ಷ ಬಿ ಪೂಜಾರಿ ದಾದ ಸ್ಪೆಷಲ್ ಎಂಕ್ ಮಿಮ್ಮಿ ಮೀನ್ ಸಿಂಚನ್ ನಿಹಾನ್ ಇರ್ನ ವ್ಲಾಗ್ಸ್ ಮಸ್ತ್ ಅಡ್ಯಾಪ್ಟ್ ಅನ್ಸುತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ತೂ ಒಂದು ಪ್ಲೇ ಸಪೋರ್ಟ್ ಮನ್ ಪ್ಲೇ ಶೋಭಿತಾ ಹಾಯ್ ಮಿಸ್ಟ್ರಿ ಬರ್ತ್ಡೇ ಗಮ್ಮತ್ತೆ ಹಾಂ ಬರ್ತ್ಡೇ ಗಮ್ಮತ್ ಪೂಜೆ ದಿನ ಸೊಂಟಾಯ ಅದು ಪೋತೆ ಆಶಿಕಾ ಪೂಜಾರಿ ಹಾಯ್ ಸೇಸ್ ಬಗ್ಗೆ ಏನು ಚೊಲ್ಲರು ಹುಷಾರಿಲ್ಲ ಚಂದ್ರಾಸ್ ಇರ್ನ ಊರೋಡು ಬರ್ಸೊಂಡೆ ಒಳ್ದೊಂಬುಂಡು ಬರ್ಸಜ್ಜಿ ರಕ್ಷಿತಾ ಪ್ರವೀಣ್ ಹಾಯ್ ಜೀವಿತಾ ಹಲೋ ದೀಕ್ಷಿತಾ ರಾಜೇಶ್ ಶೆಟ್ಟಿ ಹಾಯ್ ಹಲೋ ಹಾಯ್ ಹಲೋ ಹಲೋ ಏರ್ ಮಾತ್ರ ಲೈವ್ ತಗೊಂಡಿಲ್ಲರು ಮಾತೇ ಇರ್ಲೊಂಡತ್ತೆ ನಿಂಗೆ ಸ್ಕ್ರೀನ್ ತೋರಿಸ್ಬಂದಿದ್ದ ಡಬಲ್ ಟ್ಯಾಪ್ ಮನ್ಪ್ಲಿ ಡಬಲ್ ಟ್ಯಾಪ್ ಅವಾಗ ಲೈಕ್ಸ್ ಬರ್ತನಿ ಹರ್ಷ ಬಿ ಪೂಜಾರಿ ಬರ್ತ್ಡೇಗೆ ಮಸ್ತ್ ಗಿಫ್ಟ್ ಸಿಕ್ಕಂಡೆ ಮಸ್ತ್ ಇಚ್ಚಿ ಎಂಕ್ ಒಂಜಿ ರಡ್ಡು ಮೂಜಿ 4 ಡ್ರೆಸ್ ತಿಕ್ಕಂಡು ಬೊಕ್ಕ ರಡ್ ಚಾಕ್ಲೇಟ್ಸ್ ತಿಕ್ಕಂಡು ಮೂಜಿ ಚಾಕ್ಲೇಟ್ಸ್ ತಿಕ್ಕಂಡು ಡೈರಿ ಮಿಲ್ಕ್ ಮನವಲ್ಲ ಬೊಕ್ಕ ಒಂಜಿ ಮೊಬೈಲ್ಸ್ ತಿಕ್ಕಂಡು ಮೊಬೈಲ್ ತಿಕ್ಕಂಡು ಮೊಬೈಲ್ ಎಂಕ್ ಗಿಫ್ಟ್ ತಿಕ್ಕಿರ್ತಾನೆ ಇತ್ತೇನವೇ ಮೊಬೈಲ್ ಮಂದೊಂದಿಲ್ಲ ಇದು ದಾದ ಪಂಡ ದುಮ್ಮದು ಮೊಬೈಲ್ ತಿಕ್ಕಿಗೆ ವಾಯ್ಸ್ ಅದಕ್ಕೆ ಏನೊಂದು ಜಾಂಡ್ ಅಂಚನೆ ದಾದ ಪಂಡ ಕ್ಲಾರಿಟಿ ಇತ್ತೊಂದು ಜಾಂಡ್ ಆಂಡ ನನ್ನ ಈ ಮೊಬೈಲ್ ಎಡ್ಡೆ ಕ್ವಾಲಿಟಿ ಉಂಡು ಬೊಕ್ಕ ವಾಯ್ಸ್ಲ ಪರ್ಫೆಕ್ಟ್ ಅದಕ್ಕೆ ಏನುಂಡು ಮೇಯ್ನ್ ಅದು ಈ ಮೊಬೈಲ್ ಸ್ಟೋರೇಜ್ ಉಂಡು ನಿಕ್ಲೆಗ್ ಸ್ಟೋರೇಜ್ದ ಪ್ರಾಬ್ಲಮ್ ಉಂಡು ಪಂದ ಬಾಡಿಕೆ ಅಂದ್ರೆ ತಿಕ್ಕಂದು ಧನ್ಯ ಪೂಜಾರಿ ಹಾಯ್ ಚಂದ್ರಾಸ್ ಇರ್ದಾನೆ ಅಪರೂಪ ಏನ ಅಪರೂಪ ಬತ್ತಂಡ ಎಡ್ಡೈತಿ ದಿನಾಲ ಬತ್ತಂಡ ಆ ದಿನಾಲ ಬರ್ತಾರೆ ಸಾರ ಅದು ಹೋಗ ನಮ್ಮ ಅಪರೂಪ ಬತ್ತಂಡ ನಮ್ಮ ಅಪರೂಪ ಅದು ಲೇಟೆಸ್ಟ್ ಬಂದ್ಬಾರ್ದು ಅಂಚ ಶುಭದೇವಾಡಿಗ ಹಾಯ್ ಸಸ ಎಂಚೊಲ್ಲರು ಏನು ಹುಷಾರಲ್ಲ ಇರೆಂಚೊಲ್ಲರು ಹರ್ಷ ಬಿ ಪೂಜಾರಿ ಓ ವಿವೋ ಅತ್ತ ರೆಡ್ಮಿ 12 5G ದೀಪಿಕಾ ರಾಜೇಶ್ ಹಾಯ್ ವಾಣಿಶ್ರೀ ಹಾಯ್ ಅಕ್ಕ ಹಲೋ ದಿವ್ಯ ಎಸ್ ಇರ್ ಮಾರ್ನಿಂಗ್ ಕಟೀಲಿಗೆ ಬರ್ತಿತ್ತಾರತ್ತೆ ಆನಿ ನಂದಿನಿ ದಕ್ಕಲ್ನ ನ್ಯಾಚುರಲ್ ವಸ್ತು ಮಾರಂದಿದ್ರು ಅಂದೆ ದೀಪು ಹಾಯ್ ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಸೊ ಮಚ್ ಚಂದ್ರಾಸ್ಗೆ ಇರ್ನ ಮೆಗ್ಗೆ ಎಂಚುಲೇರಿ ಆಯ್ ಹುಷಾರುಲ್ಲೆ ಸೌಖ್ಯ ರೇಖಾ ಕುಲಾಲ್ ಹಾಯ್ ಹಲೋ ಅನು ಶೆಟ್ಟಿಗಾರ್ ಹಾಯ್ ಅಕ್ಕ ಹಲೋ ಭಾನುಮತಿ ಮೂಲ್ಯ ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಬರ್ತ್ಡೇ ಅದು 3 ದಿನ ನಾನಲ್ಲ ಬರ್ತ್ಡೇ ವಿಶ್ ಬರೋದೇ ಉಂಟು ಪಟ ಸಾಂಡ ಭಾನುಮತಿ ಮೂಲ್ಯವಾಂಡ್ ಟ್ರಾವೆಲ್ ಬೈ ಖುಷ್ ಬೇಗ ಬಂದದ್ದು ಏರ್ ಕೊರ್ನಿ ಪಟ ಮಿತ್ತು ಪೋಂದನು ಗೈಸ್ ಏರ್ ಕೊರ್ನಿ ಮೊಬೈಲ್ ಫ್ರೆಂಡ್ ಗಿಫ್ಟ್ ಕೊರ್ನಿ ಮೊಬೈಲ್ ದೀಪು ಹಾಯ್ ವನ ಸೌಂಡ ಲೈವ್
ಅಯ್ಯೋ ನಂದು ದಾದಿ కుసాలు మన్నది అంచదాలి ఇజ్జి నా ఫ్రెండ్ గిఫ్ట్ కొరిని ఇంక అది పక్కడే అవి ನಚಿಕೆಟ್ಟವರು ದೀಪ ಹಾಯ್ ವನಸಾಂಡ್ ಇರ್ನಂಡೆ ಅಕ್ಷತ ಅವು ಕಟ್ಟಪೆರಪ್ಜಿ ಲೈವ್ ಜನಕ್ಕೆ ತೋಂದಿಲ್ಲೇರಿ ಆಂಟಿ ಮ್ಯಾಮ್ ಪಂತೀನಿ ಲವರ್ ಗಿಫ್ಟ್ ಕೊರ್ಲಿ ಬಂದ ಮೊಬೈಲ್ ಲೈವ್ ಅನ್ನಾಗ ಆಂಟಿ ಆರ್ ಪ್ರ್ಯಾಂಕ್ ಮಂತೀನಿ ಗೈಸ್ ನಿಕ್ಲಿಗೆ ಮಲ್ಲ ಪ್ರ್ಯಾಂಕ್ ಮಂತೀನಿ ಅಕ್ಷತ ಪೂಜಾರಿ ಸಕ್ಕು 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 ಸೋಕ್ತೋಜನುಲ್ಲ ಥ್ಯಾಂಕ್ ಯು ಸುಪ್ರೀತಾ ವಿಷಯದವು ಲಾಸ್ಟ್ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಮೆಗ್ಗಿನ ಪುದರ ರಾಹುಲ್ ದಾದೆ ಕಚ್ಪು ಮೀನು ನಲ್ಲಿನಾಕ್ಷಿ ರಾವ್ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಮಲ್ಲಿಕಾರ್ಜುನ್ ಹಾಯ್ ಹಲೋ ಹರ್ಷಬಿ ಇರೆಗೆ ತೇಜನ್ ಏಜ್ ಮತ ಪಂಡ್ರವಲ್ಲಿ ಬಿನ್ನಿರ ತ್ಯಾನ್ ಇಲ್ಲಟಿ ಜಾಬ್ಸ್ಡುಲ್ಲ ಅವು ಆಂಟಿ ಹಾಯ್ ಜೀವಿತ ಅವು ಆರ್ ಯು ಫೈನ್ ಅವು ಆಂಟಿ ನಿಖಲ್ ತೋದಿ ಬರ್ದು ಮೂಲಲ್ಲ ಟೆಂಪಲ್ ಪೋನಾಗ 5:30 ಸತ್ಯಕ್ಕೆ ಉದೇರೆ ಸತ್ಯಗೆ ಇಲ್ಲಿ ಬರಲಿ ಪ್ರ್ಯಾಂಕ್ ಬಂದು ಕುಸಲ್ ಮಾಡ್ತೀನಿ ಬರಲಿ ಆಯ್ಸಿಸ್ ಎನ್ನ ಅಕ್ಕ ಗೊಂಜಿ ವಿಶ್ ಮಾಡ್ಲೆ ಶೋಭಾ ಸುನೀಲ್ ಬಂದು ಬರ್ತಾರೆ ಹ್ಯಾಪಿ ಬರ್ಡೇ ಶೋಭಾ ಸುನೀಲ್ ಸತ್ಯನ ಇಜ್ಜಿ ಮೊಬೈಲ್ ಇಟ್ಕೊಂಡು ಫ್ರೆಂಡ್ ಈ ಸತ್ಯನೇ ಪಾತೀವಿ ಬಂತೀವಿ ಆರು ಸತ್ಯ ಬಂತಿದ್ದೀವಿ ಆರು ಸುಳ್ಳು ಬನ್ನಿ ಅಂಡ್ ಆ ಟಾಪಿಕ್ ಇಡಗೆ ಬುಡ್ಕ ಕಾಂಟ್ರವರ್ಸಿ ಆಪುನ್ ಬೊಕ ಆಫೀಸ್ ಫೋನ್ ಯೂಸ್ ಮನ್ಪುಲೆಸಿಸ್ ಇತ್ತ ಒಣಸಾದ ಬತ್ತಿನಾತ್ರೆ ಭೂಮಿಗೆ ಸಿಟ್ಟು ಜತ್ತಿನಾತ್ರೆ ಒಣಸಾದ ದೀಪು ಸ್ಮೈಲ್ ಸೂಪರ್ ಥ್ಯಾಂಕ್ ಯು ಓ ಫ್ರೆಂಡ್ ಪ್ರತೀಕ್ಷಾಚಾರಿ ಈರು ಮಾರನ್ನು ಮಾತ ನಿಜ ಏನ ಫ್ರೆಂಡ್ ಹಾಕ್ಲು ನಿಕ್ಲು ತೂತಾರದ ಅಂಚೆ ಏನ ಬೆಸ್ಟ್ ಫ್ರೆಂಡ್ ಒಂಜಿರ್ಲೇರು ಆರ್ ಕೊಟ್ಟನ ಬೊಕ್ಕದಾಗ ಪಂಡ ಆಯ್ತು ಅವು ಟಾಪಿಕ್ ಬಿಡ್ಲಿ ಕ್ವಾಡಂಚಿ ಈ ಮಂತ್ ಎಂಡೆಡ್ ಸ್ಯಾಟರ್ಡೇ 7 o'clock ಇಂಟರ್ವ್ಯೂದ ವೀಡಿಯೋಸ್ ರಿಲೀಸ್ ಆಗ್ತದೆ ತೂಲೆ ನಿಖಲ್ ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಸೋ ಮಚ್ ಅವಡು 7 ನಿಮಿಷದ 7 ನಿಮಿಷ 9 ನನಗೆ 2 ನಿಮಿಷ 10 ನಿಮಿಷದಲ್ಲಿ ಆಗ್ಬೇಕು ಲೈವ್ ಎಂಡ್ ಮನ್ಪೆ ನನ್ನ ಬೊಕ್ಕ ನನ್ನ ಏಪ ಗೊತ್ತುಂಡೆ 29 ಅಣ್ಣನ ಕ್ಲೀನ್ ಸಕ್ಕೋಕ್ಲ ಕ್ಲೀನಿಂಗ್ ಉಂಡು అని ನಮ್ಮ ಮಾರನೇ మీద ಅಲ್ಪ ಪೂಜೆ ಉಂಡು ಗ್ರ್ಯಾಂಡ್ ಪೂಜೆ ಉಂಡು ಮೊದಲ ಪೂಜೆ ದೊಂಬ ಮತ ಪಾಡು ಮಸ್ತ್ ಗೌಜಿದ అని ನಿಕ್ಲಿಗೆ ಫುಲ್ ತೋಚ್ಪ ವೆಡ್ಡೆ ಬ್ಲಾಗ್ಸ್ ಬರ್ಪುಂಡನ ಪಿಂಕಿ ಹಾಯ್ ಜಿ ಏನ ತೋಜುಂಡು ನಿತ್ತ ಬೋಂಡ ಹೇರ್ ಆಯಿಲ್ ಎಡ್ಡೆ ಉಂಡು ಎಂಕ್ ಬೋಡಿತ್ತು ಹೇರ್ ಆಯಿಲ್ ಮಸ್ತ್ ಎಡ್ಡೆ ಉಂಡು ಎಲ್ಲ ಮಸ್ತ್ ಹೇರ್ ಫಾಲ್ ಕಮ್ಮಿ ಆತನ ಆ್ಯಕ್ಚುಲಿ ಅದು ಪಂಡ ಡ್ಯಾಂಡ್ರಫ್ ಮಸ್ತ್ ಕಮ್ಮಿ ಆತದೆ ಈಜಿನ ಕಿರ್ಮನಾಗ ಮತ್ತೆ ಡ್ಯಾಂಡ್ರಫ್ ಬೂರು ಉಂಟು ಇತ್ತ ಒಂಚೂರು ಆತದ ಡ್ಯಾಂಡ್ರಫ್ದ ಪ್ರಾಬ್ಲಮ್ ಇಚ್ಚಿ ಹೇರ್ ಫಾಲ್ ಮಸ್ತ್ ಕಮ್ಮಿ ಆಯ್ತು ನಿಕ್ಲಿಗೆ ಬೋರ್ಡ್ ಬಂದಿತ್ತಂಡ ಆ ಆಯಿಲ್ ನಿಕ್ಲು ಪರ್ಚೇಸ್ ಮನ್ಪ್ಲೆ ಯಾನಿ ಇತ್ತೇನೆ ಈ ಲೈವ್ ಎಂಡ್ ಆಯ್ಪಟ್ಟಿಗೆ ಏನ ಕಮ್ಯುನಿಟಿ ನಿಕ್ಲು ಚೆಕ್ ಮನ್ಪ್ಲೆ ಯಾನ ಅಕ್ಲ ನಂಬರ್ ಏನು ಪಾಡ್ ಬಿಡ್ಪೆ ಅಕ್ಲ ಅವು ಅಮ್ಮ ಹೇರ್ ಆಯಿಲ್ ಪಾಡ್ದು ಬಿಡ್ಪೆ ನಿಕ್ಲಡೆ ಹೋದಾಗ ಅಡೆ ನಂಬರ್ಗೆ ಮೆಸೇಜ್ ಮಾಡ್ತಿದ್ದು ಆಯಿಲ್ನ ಆರ್ಡರ್ ಮನ್ಪೊಲಿ ಅವು ಆಯಿಲ್ ಮೆಡಿಕಲ್ ಮತ್ತಿಕ್ಕು ಜಾವ ಇಲ್ಲಡೆ ಅಮ್ಮ ಮನ್ಪುನ ಅಂಚಿನ ಆಯಿಲ್ ಅದನ್ನ ಕವಿತಕ್ಕನ ಅಮ್ಮ ಮನ್ಪುನ ಆಯಿಲ್ ಅವು ಎನ್ನ ಮಗೆ ಇನ್ನ ಪ್ರತಿಯೊಂದು ವಿಡಿಯೋಸ್ ತೂಪೆ ಆಗಿ ವಿಹಾನ್ ಹಾಯ್ ಪಲ್ಲೆ ಹಾಯ್ ವಿಹಾನ್ ಸುಪ್ರೀತಾ ಚುಪ್ಪಿ ಒಂದು ಸುಪ್ರೀತಾ ಅಕ್ಕನ ಅಂದು ಫೋನ್ ಕಾರ್ನರ್ನ ನೇಮ್ ಗಾದೆ ಫೋನ್ ಕಾರ್ನರ್ನ ನೇಮ್ ನಾನಲ್ಲ ಪನ್ಪೇನ್ ನಿಖಿಲ್ ಬಾಯ್ ಬಿಟ್ಟು ಬರೋಡು ಸರುಲ್ಲ ಹಾಯ್ ಮಾತಾಡಿಗ್ಲ ಹಾಯ್ ಮಸ್ತ್ ಮಿಸ್ ಧನುಷ್ ಹಾಯ್ ರಾಜೇಶ್ ಹಾಯ್ ಇರ್ನ ಡಾನ್ಸ್ ಮಾಡಿಸೋ ಧನ್ಯವಾದಗಳು ಎಂಕ್ ಬೋರ್ಡ್ ಆಯಿಲ್ ಇರಗ ದೀಪು ಆಯಿಲ್ ಬೋರ್ಡತ್ತೆ ಅವೆ ಈ ಚೆಕ್ ಮಾಡ್ಲಿ ಲೈವ್ ಎಂಡ್ ಪೆಟ್ಟಿಗೆ ಏನಲ್ಪ ನಂಬರ್ ಕೊಡ್ದಿಪ್ಪ ಓಲು ಕಮ್ಯುನಿಟಿಡ್ ಆ ಪ್ಯಾಂಪ್ಲೆಟ್ ಪಾಡ್ದಿಪ್ಪೆ ಅಕ್ಕಲ್ನ ಫೋಟೋ ಐಕ್ ನಂಬರ್ಗೆ ಮೆಸೇಜ್ ಅಂತ ನಾನು ಕವಿತಕ್ಕನೆ ಇಲ್ಲಿಗೆ ಬೋದಿತ್ತ ಟೆನ್ಷನ್ ಮಸ್ತ್ ಖುಷಿ ಆ್ಯಂಡ್ ಮಸ್ತ್ ಎಡ್ಡಿ ಟ್ರೀಟ್ ಮಾಡ್ತೇರು ಹ್ಯಾಪಿ ಡೇ ಮಸ್ತ್ ಮೊಬೈಲ್ ಕೊರ್ನ ಆಗಲ್ನ ನೇಮ್ ಪಲ್ಲೆ ಪ್ಲೀಸ್ ನೆಕ್ಸ್ಟ್ ವ್ಲಾಗ್ ಪಂಪೆ ನಿಕ್ಲ ಆ ವ್ಲಾಗ್ ಕಾತು ಕುಲ್ಲೆ ಏರ್ ಕೊರ್ನಿ ತಾಯಿ ಕೊರ್ನಿ ದಾದ ಕೊರ್ನಿ ಮಾತ ನೆಕ್ಸ್ಟ್ ವ್ಲಾಗ್ ನೆಕ್ಸ್ಟ್ 2 ದಿನ ಆಗ್ಬೇಕ ಬರು ಚಾಲೆಂಜ್ ವ್ಲಾಗ್ ಒಂಜಿ ಉಂಡು
ಚಾಲೆಂಜ್ ಬ್ಲಾಗ್ ಅಂತೂ ಗಮ್ಮತ್ತುಂಡು ಮಸ್ತ್. ಅವು ಎಲ್ಲ ಎಲ್ಲ ಅಪ್ಲೋಡ್ ಆಪುಂಡು ಚಾಲೆಂಜ್ ಬ್ಲಾಗ್ ಅವಂತೆಲ್ಲ ಬೊಕ್ಕ ಎಲ್ಲದ ಬ್ಲಾಗ್ ಫುಲ್ ಪಾರ್ಟಿ ಬ್ಲಾಗ್. ಕೈದಕ್ಕೆ ಹ್ಯಾಪಿ ಬರ್ಡೇ, ಥ್ಯಾಂಕ್ ಯು ಮನುಷ್ಯಣ್ಣ. ಬೇಗ ಬ್ಲಾಗ್ ಪಾಡಿ ಇನ್ನಿತ ಬ್ಲಾಗ್ ಪಾಡ್ದೆ ಪ್ರತೀಕ್ಷಾ ಆಚಾರ್ಯ ಇನ್ನಿತ ಬ್ಲಾಗ್ ಇನಿ ಪಾಡ್ದೆ ಕಾಂಡಿನಿ ನಾನು ಎಲ್ಲದ ಬ್ಲಾಗ್ ಎಲ್ಲ ಮಧ್ಯಾಹ್ನ ಮಿನಿ ಬರ್ಬೋದಂಡೆ ಬರ್ಡೇ ಸೆಲೆಬ್ರೇಷನ್ ಫ್ರೆಂಡ್ ಹಾಕಲು ಕೇಕ್ ಕಟ್ ಅಂತ ಹೆಂಚಿನ ನೆಕ್ಸ್ಟ್ ಎಲ್ಲಂಚಿದ ಬ್ಲಾಗ್ ಆಯ್ತಾ ಪಂಡ ಅವು ಚಾಲೆಂಜ್ ವಿಡಿಯೋ ಅವು ಮಸ್ತ್ ಫನ್ ಉಂಡು ಆಯ್ತಾ. ನೆಕ್ಸ್ಟ್ ಬ್ಲಾಗ್ ಈ ಮೊಬೈಲ್ದ ಬಗ್ಗೆನೆ ಬೊಕ ಯಾನಿರ್ನ ಕುಟುಂಬ ಇಲ್ಲೊಂದು ಓ ಅಂದೆ ಸರಿತಾ. ಹಾಯ್ ಪೂಜಾರ್ಲೆ, ಹಾಯ್. ಓಕೆ 10 minutes ಆಂಡ್ ನಾನು ತಿಕ್ಕ ಎಲ್ಲದ ಲೈವ್ ಈಜಿನ ಎಲ್ಲದ ಬ್ಲಾಗ್ ಇಂಚಿನಿ ತೋಂದಿ ಪ್ಲೇ ಲೈಕ್ ಪ್ಲೇ ಶೇರ್ ಪ್ಲೇ ಕಮೆಂಟ್ ಪ್ಲೇ ಅಂಚಿನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರ ಪೊಡ್ಚಿ ಏರ್ ಮಾತ್ರ ಹೊಸತ್ ಲೈವ್ ತೋಂದಿಲ್ಲದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಪ್ಲೇ. ಟಾಟಾ ಬಾಯ್ ಏನು ಮಾಡ್ಬಾಯ್.